ಹಲೋ ಗೈಸ್, ಪೂರೈಗಳ ನಮಸ್ಕಾರ, ಪೂರೈಗಳ ಸ್ವಾಗತ. ನಮೀನಿ ದಾಯ್ತ ಮಣ್ಪುಣ ಪಂಡ ನಮ್ಮ ಒಂಜಿ ಕರಿ ಒಂಜಿ ಪಲ್ಯ ದಾಯ್ತ ಪಲ್ಯ ಪಂಡ ವಿಟಮಿನ್ ಇ ಸೊಪ್ಪು. ಈ ಸೊಪ್ಪು ಏರೆಗೆ ಅಂತ ಗೊತ್ತುಜಿ ಗೊತ್ತಿತ್ತು ಕಮೆಂಟ್ ಮನ್ಪಲೆ ಏರ್ನ ಇಲ್ಲ ಅಂತ ಉಂಡು ಅಂದು ಕಮೆಂಟ್ ಮನ್ಪಲೆ ಒಂಜಿ ಕಾಯಿಲೆ ಹಾಪುಂಡು ವಿಟಮಿನ್ ಸೊಪ್ಪು ಮನ್ಪೇರು ಯಾಕೆ ತುಲೆ ಒಂಜಿ ತುಲೆ ಕಲರ್ ತುಲೆ ಈ ಸೊಪ್ಪುದ ಒಂಜಿ ಪಲ್ಯ ಮನ್ಪುಗ ಗೈಸ್. ಬಲೆ ಎಂಚಾಪುಣು ಗೊತ್ತುಜಿ ತುಲೆ ಚೂರು ಕ್ಲಾರಿಟಿ ಚೂರು ಕಡಿಮೆ ಎಪ್ಪು ಗೈಸ್. ಇನ್ನು ಚೂರು ಮುಗಾಲು ಚೂರು ದೊಂಬು ಅಂಚಿಂಚ ಇತ್ತುಂಡು ಅಂಚ ಬುಕಂದೇನು ಕಜ್ಪು ಅಂದ ಮಂತನೆ ಎಂಕ್ಲೆ ಇಲ್ಲದ ಉಳಾಯೆ ಚೂರು ಲೈಟ್ದ ಮತ್ತ ಪ್ರಾಬ್ಲಮ್ ಉಪ್ಪು ಐಕೆ ಸಾರಿ ಬಲೆ ಪೋದು ವಿಟಮಿನ್ ಸೊಪ್ಪುದ ಪಲ್ಯ ಮನ್ಪುಗ ಏರು ಅಂತ ತಿಂತೇರು ಪಣದು ಕಮೆಂಟ್ ಅನ್ಪ್ಲೆ ಎಂಚ ಉಂಡು ಅಂಡದು ಪಲ್ಲೆ ಗೈಸ್. ಬಲೆ A few moments later. ಹಲೋ ಗಾಯ್ಸ್, ನಮ್ಮ ವಿಟಮಿನ್ ಸೊಪ್ಪುದ ಕಜಿಪು ಒಂಜಿ ಪಲ್ಯ ಕಿಡ್ಲ ಏನ ರೆಡಿ ಆತಂಡೆ. ನಾವು ಟೇಸ್ಟ್ ಮಂತುಕ